ಇನ್ನಿತ್ತ ಟ್ರೈಲರ್ ತೂನಾಗ ನೆಟ್ ಒಂಜಿ ಎಡ್ಡೆ ಕಂಟೆಂಟ್ ಉನ್ನದು ಗೊತ್ತಾಪುಡು ಬೊಕ್ಕ ದೈವ ದೇವರನ ಬಗ್ಗೆ ಭಕ್ತಿ ಇತ್ತಿನಕಲು ಒಂಜಿ ಮಾತೆಲ್ಲ ಸೇರಿದು ಮಲ್ಪಿಲಕ ತೋಜುಂಡು. ಈ ಮಣ್ಣದ ಕಥೆನ ಕಟ್ಟದಿನ ಅಂಚಿತ್ತಿನ ಈ ಸಿನಿಮಾ ಆ ಟ್ರೈಲರ್ ತೂನಗನೆ ಬಹುಶಃ ಭಾರಿ ಖುಷಿ ಆಪುಂಡು ದಾದನ ಒಂಜಿ ಉಂಡು ಬಹುಶಃ ಇರೊಂಜಿ ಪೆರ್ಮೆದ ವಿಷಯ ದಾದ ಅಂದ್ ಕೇಳಿದಾಂಡ ಎಂಕ್ ಮಸ್ತ್ ಖುಷಿ ಆಯ್ನ ವಿಷಯ ದಾದ ಅಂದ್ ಕೇಳಿದಾಂಡ ಒಂದು ದೈವದ ಸಿನಿಮಾ ಆಂಡ ದೈವನ ಒಂಜಿ ತೂಪ ಒಂದೆ ದೈವ ಅವು ಕೊಡಿಯಡಿಟ್ಟು ಉಪ್ಪೊಡು ಅವು ಸಿನಿಮಾ ರಂಗಡು ಉಪ್ಪರವಲ್ಲಿ ಅಂಚಿನ ಒಂಜಿ ಪ್ರಯತ್ನ ಈ ಒಂಜಿ ಸಿನಿಮಾಡ ಆತನ ನಮ್ಮ ದೈವ ದೇವರನ್ನು ನೇರವಾದ ತೋಚ್ಪ ಒಂದೇ ಒಂಜಿ ದೈವದ ಗಂಧೋಗಿ ಏತ್ ಪವರ್ ಉಂಡು ಏತ್ ಶಕ್ತಿ ಉಂಡು ಪನ್ಪನ ಒಂಜಿ ಪ್ರಯತ್ನ ಮಲ್ದೇರು. ಈ ಟ್ರೈಲರ್ ಎಂಚ ಉಂಡು ಪಂಡ ಫಿಲ್ಮ್ ತುಯಿನ ಲೆಕ್ಕನೆ ಆತನ ಇಂಗ್ಲಿ ದಾಪಂಡ ಫಿಲ್ಮ್ದ ಒಂಜೊಂಜಿ ಹೆಸರಲ್ಲ ಈ ಟ್ರೈಲರ್ ಉಂಡಿತ್ತು ನಮಗೆ. ಸೊ ಯಾನ್ ದಾದ ಬಂದಿಲ್ಲ ಈ ಟ್ರೈಲರ್ ಎಲ್ಲ ರಿಲೀಸ್ ಆಪುಂಡು ಆ ಟ್ರೈಲರ್ ನಿಕ್ಲಿ ತೂಲೆ ಟ್ರೈಲರ್ ತೂನ ನಿಕ್ಲೆ ಮೇ ಜುಮ್ಮ ಆಪುಂಡು. ಬಹುಶಃ 2 ಜನ ಡೈರೆಕ್ಟರ್ನಗಳು ಹೊಸ ಡೈರೆಕ್ಟರ್ ಅಂತ ಗೊತ್ತಾಪುಚ್ಚಿ ಆ ರೀತಿಯದ ಒಂಜಿ ವರ್ಕ್ ಮಂದಿರು ಎಡ್ಡೆ ಹಾಕ್ಲ ಎಡ್ಡೆ ಮನಸ್ಸದ ಮಂತಿನ ಒಂಜಿ ಪಿಕ್ಚರ್ ಅಂತ ಗೊತ್ತಾಪುಂಡು ಆಯ್ತು. ಮತ್ತು ಆ್ಯಕ್ಟರ್ನಕ್ಕೂ ಎಡ್ಡೆ ಮಂದಿರು DOP ಬಕ್ಕ ಮ್ಯೂಸಿಕ್ ವರ್ಕ್ ಅಂತ ಭಾರಿ ಸೂಪರ್ ಅದು ಬೈದನು ಎಡ್ಡೆ ಪಿಕ್ಚರ್ ಅದು ಬರ್ಪ ಮಾಡ್ಕೊಂಡು ಖಂಡಿತ ವಿಶ್ವಾಸ ಉಂಡು ನಂಬಿಕೆ ಜನ ಅಂಚ ಉಂಡು ಎಕ್ಸ್ಪೆಕ್ಟೇಷನ್ ಒಂಜಿ ಜಾಸ್ತಿ ಉಂಡು ಅಂಚ ಬರ್ಕೊಂಡು ಮಾಡ್ಕೊಂಡು ಧೈರ್ಯ ಉಂಡು. ಇನ್ನಿತ್ತ ಟ್ರೈಲರ್ ತೂನಾಗ ನೆಟ್ ಒಂಜಿ ಎಡ್ಡೆ ಕಂಟೆಂಟ್ ಉನ್ನದು ಗೊತ್ತಾಪುಡು ಬೊಕ್ಕ ದೈವ ದೇವರನ ಬಗ್ಗೆ ಭಕ್ತಿ ಇತ್ತಿನಕಲು ಒಂಜಿ ಮಾತೆಲ್ಲ ಸೇರಿದು ಮಲ್ಪಿಲಕ ತೋಜುಂಡು ಅಂಚದು ಆ ಅಕ್ಕಲ್ನ ಪ್ರದರ್ಶನ ಎಂಚಿನ ಡ್ರಾಮಾ ಫಿಲ್ಮ್ ಬರ್ಪುಡು ಅವು ಡ್ರಾಮಾತ್ ಇಟ್ ಇಸ್ ಅ ರಿಯಾಲಿಟಿ ಅಂಚ ಅದು 100% ಒಂಜಿ ಸಕ್ಸಸ್ದ ಒಂಜಿ ಸಾಧ್ಯತೆ ಉಲ್ಲೇರ ಪಂಡದು ನಂಬಿಕೆ ಬರೋದುಂಡು. ಎಡೆ ಅದನ್ನು ಈ ಇಡೇ ಮಾಡೋದು ಈ ತೋರಿಸಿಡ್ದೆ ಒಂಜಿ ಎಡ್ಡೆ ಟ್ರೈಲರ್ ತೂತೆ ದಯಗೊಂಡ ಒಂಜಿ ನಂಬಿಕೆ ಇಂಪಾರ್ಟೆಂಟ್ ಮಾತಾಡ್ಲಕ್ಕ ನಂಬಿಕೆದ ಮಿತ್ತೆ ಉಪ್ಪುಂಡು ಜೀವನ ದಯಗೊಂಡ ಒಂಜಿ ನಂಬಿಕೆ ದೀದು ಒಂಜಿ ಮೂವಿ ಮಲ್ದೆ ಬಂಡ ಕೊಡೊಂಜಿ ಫೋಟೋ ನಂಬಿಕೆ ದೀದು ಒಂಜಿ ಫೋಟೋ ಕಾಸು ಮಾಡ್ದು ಉಪ್ಪಿನ ಜನ ಅవి ನಿಕ್ಲು ಮಾತಲ್ಲ ಒಂಜಿ ಆಕ್ಲ ಮಿತ್ತು ನಂಬಿಕೆ ದೀದು ಮಾತ ಮೂವಿಗೆ ಬಲ್ಲೆ ಎಡ್ಡೆ ಉಂಡು ತೂಲೆ ಭಾರಿ ಶೋಕ ಆತಂಡು ಕಟ್ಟೆ ಲಂಚುಲಾಲ್ ನನಂಜು ಮೂವಿ ಮಲ್ದೇರು ಅಸ್ತ್ರ ಪ್ರೊಡಕ್ಷನ್ದ ದಾದ್ನ ಒಂಜಿ ವೈಬ್ ಕ್ರಿಯೇಟ್ ಆತಂಡು ಟ್ರೈಲರ್ ಒಂಜಿ ಥಿಯೇಟರ್ದುಲ್ಲೆ ಕುಲ್ನಾಗ ಸಮಥಿಂಗ್ ಒಂಜಿ ಈ ಮೂವಿಡ್ ನಮಕು ಕೆಲವರ ಟ್ರೈಲರ್ ತೂಪ ಓಕೆ ಅಂದಾಪುಂಡು ಬಟ್ ಒಂದೆನ್ ತೂನಾಗ ಸಮಥಿಂಗ್ ದಾದನ ಈ ಮೂವಿಡ್ ದಾದನ ಒಂಜಿ ಪನೊಂದುಲ್ಲೇರು ಪಂದು ಒಂಜಿ ಅನುಭವ ಫೀಲ್ ಆತಂಡು ಯಾನ್ಲ ಮೂವಿಗೋಸ್ಕರ ಕಾತೊಂದುಲ್ಲೆ ಆಲ್ ದ ಬೆಸ್ಟ್. ಮಾತಾ ತುಳು ಪಿಕ್ಚರ್ಲ ಸಪೋರ್ಟ್ ಮಲ್ದೇರು ನೆಕ್ಲ ಸಪೋರ್ಟ್ ಮಲ್ಪಲೆ. ನಮ್ಮ ದೈವ ದೇವರನ್ನು ನೇರವಾದ ತೋಚ್ಪ ಒಂದೇ ಒಂಜಿ ದೈವದ ಗಂಧೋಗಿ ಏತ್ ಪವರ್ ಉಂಡು ಏತ್ ಶಕ್ತಿ ಉಂಡು ಪನ್ಪನ ಒಂಜಿ ಪ್ರಯತ್ನ ಮಲ್ದೇರು ಟ್ರಯಲ್ ಬರೀ ಶೋಕ್ ಉಂಡು ತೂನಾಗ ಎಡ್ಡೆ ರೀತಿಯಲ್ಲಿ ಮೂಡ್ದು ಬರ್ಕೊಂಡು ಅಭಿಪ್ರಾಯ ಉಂಡು. ಖಂಡಿತ ಒಂಜಿ ಓಕೆ ಥ್ಯಾಂಕ್ ಯು. ಫಸ್ಟ್ ಆಫ್ ಆಲ್ ನಮ್ಮ ಫ್ಯಾಮಿಲಿ ತುಳು ಚಿತ್ರರಂಗದ ಫ್ಯಾಮಿಲಿಗೆ ರೆಡ್ ಹೊಸ ಡೈರೆಕ್ಟರ್ನಾಗಲಿ ಎಂಟ್ರಿ ಆಂಡ್ ಆಲ್ ದಿ ಬೆಸ್ಟ್ ಪ್ರಾಮಿಸಿಂಗ್ ಟ್ರೈಲರ್ ತುಳು ತಗ ನನಾದ ಗೆಂದ ಹೊಸ ಬೇರೆ ಬರೋಂದುಲ್ಲೇರು ಹೊಸ ಕಂಟೆಂಟ್ ಬರೋಂದುಂಡು ಅಂಜನೆ ಲಂಚು ಬಾಯಿಗ್ಲ ಆಲ್ ದಿ ಬೆಸ್ಟ್ ದಯಪಂಡ ಒಂಜಿ ಮೂಜಿ ಹೊಸ ಡೈರೆಕ್ಟರ್ನಾಗಲಿ ಪದೊಂದು ಹೊಸ ಒಂಜಿ ಪ್ರಯತ್ನ ಆಲ್ ದಿ ಬೆಸ್ಟ್. ಮಸ್ತ್ ಲೈಕ್ ಆಂಡ್ ಎಂಕ್ ತೋಜುಂಡು ಅಸ್ತ್ರ ಪ್ರೊಡಕ್ಷನ್ ತಕೊಂಡು ಮಾತ್ರ ಡೈರೆಕ್ಟರ್ ಚೇಂಜ್ ಮಂತೊಂದು ಪುಣಿ ಹೊಸ ಪಿಕ್ಚರ್ಗೆ ಪೂರ ಕ್ಲಿಗೆ ಈತೆ ಬನ್ಪೆ 23 ತಾರೀಕು ಪಿಕ್ಚರ್ ರಿಲೀಸ್ ಆಪುಂಡು ಕಟ್ಟೆಮಾರ್ ಸೊ ಪೂರ ತೂಲೆ ಸಪೋರ್ಟ್ ಮನ್ಪ್ಲೆ ಆಲ್ ದ ಬೆಸ್ಟ್. ಟ್ರೇಲರ್ ಬಾರಿ ಪೊರ್ಲಾಂಡು ಕಟ್ಟೆಮಾರ್ ಒಂಜಿ ನಮ್ಮ ಟ್ರೇಸರ್ ತೂನಗನೆ ಗೊತ್ತಾಂಡು ಪ್ರತಿಯೊಂಜಿ ಸೆಕೆಂಡ್ಲ ಒಂಜಿ ನಿರೀಕ್ಷೆ ಬರ್ಪುನಂಚಿನ ಒಂಜಿ ಟ್ರೇಲರ್ನ ತೊಜಿಪದೇರು ನಮ್ಮ ತುಳುನಾಡದ ಪೂರೆಡಲೆನ್ನ ವಿನಂತಿದಾದ ಪಂಡ ನಮ್ಮ ಎಲ್ಲಂಜಿ 23 ತಾರೀಕು ಪಿಕ್ಚರ್ ರಿಲೀಸ್ ಆನಾಗ ಪ್ರತಿಯೊಲ್ಲ ನಿಕ್ಕುಲು ಐಕೆ ಸಪೋರ್ಟ್ ಮನ್ಪೋಡು ದಯಪಂಡ ಲಂಚುಲಲ್ಲ ಈ ಪಿಕ್ಚರ್ಗೆ ಒಂಜಿ ಪ್ರೊಡ್ಯೂಸ್ ಮಂದಿದ್ದೇರು 2 ಜನ ಡೈರೆಕ್ಟರ್ ಸೇರಿದಿಲ್ಲ ಐಕೆ ಎಡ್ಡೆ ಒಂಜಿ ಕತೆ ನಿರ್ದೇಶನ ಮಂದಿರು ನಮ್ಮ ಪೂರೆಲ್ಲ ತುಳುವೆಲ್ಲ ಒಂಜಿ ಸಪೋರ್ಟ್ ಮಂತನ ಅಕು ನನಾತ್ ಹೊಸ ಪಿಕ್ಚರ್ಗೆ ಒಂಜಿ ಕೊರ್ರೆ ಅವಕಾಶ ಪಂಡು ಪೂರೆಲ್ಲ ಸಪೋರ್ಟ್ ಮನ್ಪೋಡು ಪಂಡ ವಿನಂತಿ. ನಮಸ್ಕಾರ. ಭಾರಿ ಸೋಕಾದ ಸ್ವರಾಜ್ ವಿಶೇಷವಾದ ಪನ್ಪುಂಡ ಒಂಜಿ ನೆಟ್ ಇರ್ನ ಟ್ರೈಲರ್ ಡೇ ಫಿಲ್ಮ್ ಎಂಚ ಬರು ಬಂದು ನಮ್ಮ ಮಲ್ಲ ನಿರೀಕ್ಷೆ ಇಡಲ್ಲ ಆತು ಸೋಕುಂಡು ಐಕ್ ನಮ್ಮ ತುಳುನಾಡದ ಸಂಸ್ಕೃತಿ ಉಂಡು ತುಳುನಾಡದ ನಂಬಿಕೆ ಉಂಡು ಒಂದು ಪೂರ ಒಟ್ಟು ಇತ್ತಿ ಹಿಡಿದವರ ಎಡ್ಡೆ ಬರು ಬಂದು ನಂಬಿಕೆ ಉಂಡು ಅಂಚೆ ಹಿಡಿದವರ ಸಿನಿಮಾ ಎಡ್ಡೆ ಸೌಂಡ್ ಮಲ್ಪಾಡು ಬಂದು ಯಾನ್ ದೇವ್ರ ಎಡೆ ನಟ್ಟೊಂದಿಲ್ಲ. ಟ್ರೈಲರ್ ಕಟ್ಟೆಮಾರ್ ಭಾರಿ ಶೋಕ ಆತಂಡು ಮ್ಯೂಸಿಕ್ಲ ಓವರ್ ಆಲ್ ಸ್ಟೋರಿ ಇಲ್ಲ ಡಿಫ್ರೆಂಟ್ ಆದ ಮಲ್ತುಪ್ಪೇರು ಎಲ್ಲ 23 ತೂ ಊರೆಲ್ಲ ಸಪೋರ್ಟ್ ಮಲ್ತು. ಥ್ಯಾಂಕ್ ಯು. ಇನ್ನು ಟ್ರೈಲರ್ ತುದುವತ್ತ ನಮ್ಮ ರಕ್ಷಿತ್ ಗಾಣಿಗೆಲ ಸಚಿನ್ ಸರ್ ಕಟ್ಲ ಮುಗ್ಲ ನಿರ್ದೇಶನದ ಲಂಚಲಾಲ್ ಸರ್ನ ನಿರ್ಮಾಣದ ಈ ಮೂಜನೇ ಸಿನಿಮಾ ಇಂದು
ಸೊ ಖಂಡಿತವಾದ ಈ ಸಿನಿಮಾ ಹ್ಯಾಟ್ರಿಕ್ ಗೆಲ್ಲುವಂತ ಪತಂಬರ್ಪಣ ಬಂದ್ಬಿಟ್ಟು 23 ನಮ್ಮ ಥಿಯೇಟ್ರಿಗೆ ಸಿನಿಮಾ ರಿಲೀಸ್ ಆಗೊಂಡು ಪೂರಲ್ಲ ತುಳುನಾಡು ತಗ್ಲು ಬರ್ತದೆ ಈ ಸಿನಿಮಾನು ನೆಗ್ಲ ಕೈತಾಲ್ದ ಥಿಯೇಟ್ರಿಗೆ ಬರ್ತದೆ ತೂಲೆ ಸೊಲ್ಮೇಲೆ ಜೈ ತುಳುನಾಡು ಕಟ್ಟೆಮಾರ್ಗೆ ಜೈ. ಟ್ರೈಲರ್ ನೆಕ್ಸ್ಟ್ ಲೆವೆಲ್ ಉಂಡು ಮೂವಿಗೋಸ್ಕರ ಎಕ್ಸೈಟ್ಮೆಂಟ್ ಆದಲ್ಲೇನು ಮಾತೆಲ್ಲ ತುಳು ಮೂವಿಗೆ ಇಂಚಿನ ಸಪೋರ್ಟ್ ಬೋಡು ತುಳು ಮೂವಿ ನಾನಾತ್ ಫಿಲ್ಮನ್ನು ಕನ್ನೋಡು ಮಾತೆಲ್ಲ ಸಪೋರ್ಟ್ ಮಲ್ಪ್ಲೆ ದಯದಿದ್ದು 23 ಮಾತೆಲ್ಲ ಬರ್ತದೆ ಮೂವಿ ತುಲೆ. ಈ ಟ್ರೈಲರ್ ಎಂಚ ಉಂಡು ಪಂಡ ಫಿಲ್ಮ್ ತುಯಿನ ಲೆಕ್ಕನೆ ಆದ ನಿಗ್ಲಿ ದಾಪಂಡ ಫಿಲ್ಮ್ದ ಒಂಜೊಂಜಿ ಹೆಸರಲ್ಲ ಈ ಟ್ರೈಲರ್ ಉಂಡಿತ್ತು ನಮಗೆ. ಸೊ ಏನು ದಾದ ಬಂದಿಲ್ಲ ಈ ಟ್ರೈಲರ್ ಎಲ್ಲ ರಿಲೀಸ್ ಆಪುಂಡು ಆ ಟ್ರೈಲರ್ ನಿಗ್ಲಿ ತೂಲೆ ಟ್ರೈಲರ್ ತೂನ ನಿಗ್ಲೆ ಮೇ ಜುಮ್ಮ ಆಪುಂಡು ಆ ಒಂದು ಗೂಸ್ ಬಂಪ್ಸ್ ಬರ್ಪುಂಡತೆ. ಸೊ ನಿಕ್ಲೆ ಫಿಲ್ಮ್ ಥಿಯೇಟರ್ ಬತ್ತಾಡ ನಿಕ್ಲೆಗ್ ಈ ಒಂದು ನಂಬಿಕೆ ಎಪ್ಪಗ್ಲ ಓರಿ ಉಂಡು ನಿಕ್ಲೆ ಪಾಡ್ನಂಚಿನ ಫಿಲ್ಮ್ ದಾದ 200 ರೂಪಾಯಿ ಕೊಡ್ದು ಬರ್ಪಾರ ನೋದಿರ್ನೋದು. ಸೊ ಆ ಅಮೌಂಟು ನಿಕ್ಲೆಗೆ ಅವು ಪೈಸಾ ವಸೂಲ್ ಪನೋಲಿ 100%. ಟ್ರೈಲರ್ ಎಕ್ಸ್ಟ್ರಾರ್ಡಿನರಿ ಅದು ಬೈದಂಡು ಫಿಲ್ಮ್ ಅಂಚನೆ ಬರ್ಪೋಣ. ಥ್ಯಾಂಕ್ ಯು ಸೊ ಮಚ್. ಟ್ರೈಲರ್ ಅಂತೂ ನೆಕ್ಸ್ಟ್ ಲೆವೆಲ್ ಇತ್ತು ಆಯ್ತಾ. ಮ್ಯೂಸಿಕ್ ಆಡು ಸಿನಿಮಾಗ್ರಫಿ ಆಡು ಸೂಪರ್ ನೆಕ್ಸ್ಟ್ ಲೆವೆಲ್ ಬೊಕ ಆ್ಯಕ್ಟರ್ ನಕುಲು ಪೂರ ಹೊಸ ತುಲ್ಯರು ಈ ಮೂವಿಡು ಅಕ್ಲೇನು ಪೂರ ನಾವು ಮಿತ್ತುಗ ನೋಡು ಪೂರ ಸೇರ್ದು ಒಂದು 23 ರಿಲೀಸ್ ಮಾತ ಬಲೆ ಎಲ್ಲ ರೂಪಾಯಿ ಒಂಜಿ ಸಿನಿಮಾ ಎಂಚ ಓಪನ್ ಪನ್ಪೇನು ಒಂಜಿ ಟ್ರೈಲರ್ ಟೀಸರ್ ಡಿಸೈಡ್ ಮಾಡ್ಬೋದು ನಂಗೆ ಸಿನಿಮಾ ಎಂಚ ಓಪನ್ ಬಂದು. ಸೊ ಅವು ಈ ಟ್ರೈಲರ್ ತು ನಾವು ಗೊತ್ತಾಗ ಈ ಸಿನಿಮಾ ಆ ರೀತಿ ಎಡ್ಡೆಪ್ಪು ಬಂದು ಆ ರೀತಿ ಮೂಡುದು ಬೈದಲ್ಲಿ. ಸೊ ಸಿನಿಮಾದ ಟೆಕ್ನಿಕಲ್ ವಿಷಯದ ಬರ್ತದೆ ಹೊಸ ಡೈರೆಕ್ಟರ್ಸ್ ನಾವು ಸೊ ಅಕ್ಲ 100% ಕೊಡ್ತೇನೆ 100% ಗೊತ್ತಾಗ್ಬೋದು. ಮ್ಯೂಸಿಕ್ ಆದಪ್ಪಡು ಆ್ಯಂಡ್ ಇವ ನಮಗೆ ನೆಟ್ ಬೇತ ಶೇಡ್ ಜೆಪೇನ ತೀರ್ ತಿಕ್ಕು ನೆಗೆಟಿವ್ ಶೇಡ್ ತೋಜು ಅಂಚೆ ಲಂಚ್ ಬಾಯ್ ಆರ್ ಆಲ್ರೆಡಿ ರಡ್ಡು ಸಿನಿಮಾ ಅಲ್ದೆ ನನ್ನ ರಡ್ಡು ಸಿನಿಮಾ ಐಟೊಂದು ಮೂಜಿನ ಸಿನಿಮಾ ರಿಲೀಸ್ ಆಗೋದು January 23 ಅರೆಗೂ ಆಲ್ ದ ಬೆಸ್ಟ್ ಫಸ್ಟ್ ಆಫ್ ಆಲ್ ದಾಮನ್ ಅರ್ನ ಎಫರ್ಟ್ಗೆ ಸಿನಿಮಾದ ಮಿತ್ತು ಉಪ್ಪುನ ಅರ್ನ ಒಂಜಿ ಮೋಕೆಗ್ ನೆಟ್ ತೋಜುಂಡು. ಸೊ ಇಡೀ ಟೀಮ್ಗೆ ಆಲ್ ದ ಬೆಸ್ಟ್. January 23 ರಿಲೀಸ್ ಆಗೋದು ಸಿನಿಮಾ ಮಾತೆಲ್ಲ ಬತ್ತ ಸಿನಿಮಾ ತೋರ್ನೆ ಬರೋದಲ್ಲ. ಟ್ರೈಲರ್ ಮಸ್ತ್ ಖುಷಿ ಆಂಡ್ ಮಸ್ತ್ ಡಿಫ್ರೆಂಟ್ ಇತ್ತಂಡು. ಸೊ ಯೂಶುವಲ್ ತುಳು ಮೂವಿದ ಕಾಮಿಡಿ ಬುಡ್ದು ಒಂದು ಎಡ್ಡೆ ಕತೆ ತೋರೋದಿಕ್ಕಂಡು ಆ್ಯಂಡ್ ಐ ಸ್ಟ್ರಾಂಗ್ಲಿ ಬಿಲೀವ್ ದಟ್ ದಿಸ್ ಇಸ್ ಗೋಯಿಂಗ್ ಟು ಬಿ ಅ ಡಿವೈನ್ ಬ್ಲಾಕ್ಬಸ್ಟರ್. ಸೊ ಆಲ್ ದ ಬೆಸ್ಟ್ ಟೀಮ್ಗೆ ಆ್ಯಂಡ್ ಮಾತೆಲ್ಲ ಥಿಯೇಟರ್ ಬರ್ತಂದು ಅಂತ ಯಾನ್ ಫಸ್ಟ್ ಡೇ ಫಸ್ಟ್ ಶೋ ತೂಪೆ ಮಾತೆರೆಗ್ಲ ನಮಸ್ಕಾರ. ಭಾರಿ ಶೋಕಿತ್ತಂಡ ಟ್ರೈಲರ್ ತೂದು ದಾಯಗಂದು ಕೇಳಿನಾಗ ಈ ಮಣ್ಣದ ಸತ್ವನ ಕಟ್ಟದಿನ ಚಿತ್ತಿನ ಮೊಡೆತಿನ ಚಿತ್ತಿನ ಸಿನಿಮಾ ಒಂದು ಇನಿಕ್ ಭಾರಿ ಪೆರ್ಮೆ ಆಪುನ ದಾಯಗಂದು ಕೇಳಿದಂಡ ಈ ತುಳುನಾಡದ ಮಣ್ಣದ ಕಥೆನ ಕಟ್ಟೊಂದು ಅಂಚನೆ ಈ ತುಳುನಾಡದ ಕಲಾವಿದರು ಮಲ್ಪುನ ಚಿತ್ತಿನ ಸಿನಿಮಾ ಬೇತೆ ಮಾತ ಚಿತ್ರರಂಗಲ್ಲ ಈ ತುಳುನಾಡದಂಚಿ ತಿರುಗು ತೂಪುನ ಚಿತ್ತಿನ ಸಮಯ ಸಂದರ್ಭ ಈ ಸಂದರ್ಭಡು ತುಳುಟು ಒಂಜಿ ಇಂಚಿನೊಂಜಿ ಸಿನಿಮಾ ಆತಂಡು ಇಂಚಿನೊಂಜಿ ಪ್ರಯತ್ನನ ಮಲ್ತೊಂದುಲ್ಲೇರು ಪಂಡದು ಭಾರಿ ಖುಷಿ ಆಪುಂಡು. ಈ ಮಣ್ಣದ ಕಥೆನ ಕಟ್ಟದಿನ ಚಿತ್ತಿನ ಈ ಸಿನಿಮಾ ಆ ಟ್ರೈಲರ್ ತೂನಗನೆ ಬಹುಶಃ ಭಾರಿ ಖುಷಿ ಆಪುಂಡು ದಾದನ ಒಂಜಿ ಉಂಡು ಬಹುಶಃ ಇರೊಂಜಿ ಪೆರ್ಮೆದ ವಿಷಯ ದಾದ ಅಂದ್ ಕೇಳಿದಂಡ ಎಂಕ್ ಮಸ್ತ್ ಖುಷಿ ಆಯ್ನ ವಿಷಯ ದಾದ ಅಂದ್ ಕೇಳಿದಂಡ ಒಂದು ದೈವದ ಸಿನಿಮಾ ಆಂಡ ದೈವನ ಒಂಜಿ ತೂಪ ಒಂದೆ ದೈವ ಅವು ಕೊಡಿಯಡಿಟೆ ಉಪ್ಪೋಡು ಅವು ಸಿನಿಮಾ ರಂಗಡು ಉಪ್ಪರವಲ್ಲಿ ಅಂಚಿನೊಂಜಿ ಪ್ರಯತ್ನ ಈ ಒಂಜಿ ಸಿನಿಮಾಡ ಆತನ ದೈವ ದೇವರೇನ ತೂಪ ಒಂದೆ ಕಥೆನ ಬಾರಿ ಪೊರ್ಲುಡು ಕಟ್ಟುನ ಚಿತ್ತಿನ ಪ್ರಯತ್ನ ಮಲ್ದೇರು ಪನ್ಪುನ ಟ್ರೈಲಾರ್ಡ್ ಗೊತ್ತಾಪುಂಡು ಖಂಡಿತ ಬಾರ್ಲ ತುಳುವನಾಡದ ಸತ್ಯಲು ಈ ಸಿನಿಮಾನ ಗೆಂದಾಡು ಮಾತೆಲ್ಲ ಬತ್ತ ಸಪೋರ್ಟ್ ಮಾಡಿ ಟ್ರೈಲರ್ ಎಂಕೊಂಜಿ ಖುಷಿ ಅಂಡ್ ಆತೆ ಮಸ್ತ್ ಖುಷಿ ಅಂಡ್ ಏನು ಆತೆ ಪನೀರಾಪುಂಡು ದಯಪಂಡ ಟ್ರೈಲರ್ ಈ ನಮ್ಮನೆ ಪಿಕ್ಚರ್ ಎಂಚ ಉಂಡು ನಾನೊಂಜಿ ಕ್ಯೂರಿಯಾಸಿಟಿ ಮಸ್ತ್ ಬಂಡ ಮಸ್ತ್ ಪೊರ್ಲುಡು ಮಂತಿದ್ದಾರೆ ಕ್ವಾಲಿಟಿ ಉಂಡು ಮೆಕ್ಲೆನ ಟೀಮ್ ಗರ್ಗಸ್ನ ಎಂಕ್ಲು ಎಲ್ಲೆರ್ದತ್ತು ದುಂಬುಡ್ದುಕ್ಕ ಎಂಕ್ಲು ರೀಲ್ಸ್ ಇಡು ಬುಕ್ಕ ನೆಟ್ ಎಲ್ಲೆಲ್ಲ ಶಾರ್ಟ್ ಮೂವಿ ಪೂರ ಮಂತೊಂದು ಬತ್ತನಕ್ಲಿ. ಸೊ ಈ ನಮ್ಮನೆ ದಡ್ಡೆ ಕಂಟೆಂಟ್ ಮುಖಾಂತರ ಬರೋಂದುಲ್ಲೇರು. ಸೊ ಮಾತೆಲ್ಲ ತೂಲೆ ಟ್ರೈಲರ್ 14ಗೆ ರಿಲೀಸ್ ಆಗುಂಡು ಸಿನಿಮಾ 23ಗೆ ರಿಲೀಸ್ ಆಗುಂಡು ಮಾತೆಲ್ಲ ಬತ್ತ ತೂಲೆ ಇಂದು ಒಂಜಿ ಹಿಟ್ ಆಪುಂಡು ಒಂಜಿ ನಂಬಿಕೆ ಉಂಡು ಆತೆ ಮಸ್ತ್ ಎಡ್ಡಾಂಡು ಎಲ್ಲ January 23ಗೆ ಕಟ್ಟೆಮಾರ್ ಫಿಲ್ಮ್ ರಿಲೀಸ್ ಆಪುಂಡು ಮಾತೆಲ್ಲ ಬತ್ತದ ಥಿಯೇಟರ್ ತೂಲೆ ಪಿಕ್ಚರ್ನ ಗೆಂದಾದ ಕೊರ್ಲೆ. ಟೈಲರ್ ಇಷ್ಟ 10 ನಿಮಿಷೋಡೆ ಇಂಕ ಮಸ್ತ್ ಖುಷಿ ಆಂಡು ನನ್ನ 90% ಉಂಡು ಅಪ್ಪಾಗ ಒಂದು ಮಸ್ತ್ ಎಡ್ಡೆ ಉಂಡೊಂದು ಇತ್ತೇನೆ ಗೊತ್ತಾಪುಂಡು ತೂನಾಗ ಖಂಡಿತ ಗೆಂದುಂಡು ಫಿಲ್ಮ್. ಒಂಜಿ ತುಳುನಾಡಿಗೆ ಚೇಂಜಸ್ ಬೋಡಿತ್ತು ಇತ್ತೆ ಒಂಜಿ ಆ ಚೇಂಜಸ್ ಕೊಂತದಾರು ಎಂದು ಸಕ್ಸಸ್ ಖಂಡಿತ 100%. ಅತ್ತು ಒಂಜಿ ತುಳುನಾಡಿನ ಇಂದೇನು ಒಂಜಿ ಇಂದು ಮಲ್ಪೇರೆ ಟ್ರೈ ಮಂತೊಂದುಲ್ಲೇರು ಸಕ್ಸಸ್ ಆಪೇರು ಹೊಸ ಟೀಮು ಎಡ್ಡೆ ನಾವು ಎಸ್ ನಮ್ಮಲ್ಲ ಇನಿ ಕುಡ್ಲದ ಭಾರತ್ ಸಿನಿಮಾಸ್ಡ್ ಕಟ್ಟೆಮಾರ್ ಸಿನಿಮಾದ ಟ್ರೈಲರ್ ತೂಯ ಥಿಯೇಟ್ರಿಕಲ್ ಎಕ್ಸ್ಪೀರಿಯನ್ಸ್ಡ್ ಒಂಜಿ ಟ್ರೈಲರ್ ತೂಪಿನಂಚಿನ ಒಂಜಿ ವಿಭಿನ್ನ ಅನುಭವ ಒಂದು ಪನೋಲಿ ದಯಗಂದು ಪನ್ನಾಗ ಈ ಸಿನಿಮಾ ಎಂಕೊಂಜಿ ಥರ ಒಂಜಿ ದಸ್ಕತ್ ಸಿನಿಮಾದ ಕಂಟೆಂಟ್ದ ಒಂಜಿ ಫ್ಲೇವರ್ನ ಕಾಣತ್ತಂಡ್ರೆ ಸತ್ಯವಾದ ಪನ್ಪುಂಡ ದಯಗಂದು ಪನ್ನಾಗ ಕ್ಯಾಮರಾಮ್ಯಾನ್ ಆರೆ
ಮ್ಯೂಸಿಕ್ದ ವರ್ಕ್ ಭಾರಿ ಡಿಫ್ರೆಂಟ್ ಆದ ತೋಜುಂಡು ದೈವದ ಸಿನಿಮಾಗೆ ತಾಸೆದ ಬೊಕ್ಕ ಡೋಲದ ಪೆಟ್ಟು ಉಂಡತೆ ಒಂಥರ ವಿಭಿನ್ನ ಶೈಲಿ ಹಿಡಿದು ಅದನ್ನು ಮಿಕ್ಸಿಂಗ್ ಮಂತದೇರು ಸೊ ಟ್ರೈಲರ್ ತುಯಿನಕುಲು ಖಂಡಿತವಾದ ಥಿಯೇಟ್ರಿಗೆ ಬರುವೇರು ಪನ್ಪನಂಚಿನ ನಂಬಿಕೆ ಎಂಕ್ ತೋಜಿದು ಬರೋದುಂಡು ಬಿಗ್ ಸ್ಕ್ರೀನ್ ಇಡಂತೂ ಎಕ್ಸ್ಟ್ರಾಡಿನರಿ ಕ್ವಾಲಿಟಿ ಆದಿಪ್ಪಡು ಐತ ಕಟ್ಟಿಂಗ್ಸ್ ಆದಿಪ್ಪಡು ಪರ್ಫಾರ್ಮೆನ್ಸ್ ತೂನಗ ಒಂಜಿ ರೆಗ್ಯುಲರ್ ಪ್ಯಾಟರ್ನನ್ನು ಬ್ರೇಕ್ ಮಂತದ್ದು ಒಂಜಿ ಕಂಟೆಂಟ್ ಓರಿಯೆಂಟೆಡ್ ಸಿನಿಮಾ ದಾದನ ಒಂಜಿ ಮಲ್ಲ ಲೆವೆಲ್ಡ್ ಬರೋದುಂಡು ದಸ್ಕತ್ ಪಿಕ್ಚರ್ ಬನ್ನಾಗ ಒಂಜಾತು ಜನಕ್ಕೂ ಪಂದಿತ್ತೀರಿ ಇಂಚಿನ ಪಿಕ್ಚರ್ನ ಥಿಯೇಟರ್ ಡೇ ಎಕ್ಸ್ಪೀರಿಯನ್ಸ್ ಮನ್ಪೊಡಿತ್ತು ನಂದು ಬಲೆ ಥಿಯೇಟ್ರಿಗೆ ಬರ್ತದ್ದು ತೋಡ ಇನ್ನಂಚಿನ ಸಿನಿಮಾ ಸೊ ತೂಕ ಯೂಟ್ಯೂಬ್ಡ್ಲ ಬಿಡುಗಡೆ ಒಂದುಂಡು ಅತನ ಈತ ಬರ್ತಗೆ ಎನ್ನ ಪ್ರಕಾರ ಆದಿಪ್ಪೋಡು ಅಸ್ತ್ರ ಪ್ರೊಡಕ್ಷನ್ಸ್ ಯೂಟ್ಯೂಬ್ ಚಾನಲ್ಗೆ ಬೋದು ಈ ಟ್ರೈಲರ್ನ ತೂಲೆ ಬೊಕ್ಕ ಈತ್ ಪೊರ್ತು ನಿಕೋಲು ಕೇನ್ ನಂಚಿನ ಈ ಟ್ರೈಲರ್ ತೂದು ಥಿಯೇಟರ್ ಎಕ್ಸ್ಪೀರಿಯನ್ಸ್ ಪಿದಾಯಿ ಬತ್ತಿನಂಚಿನ ಜನಕ್ಕಲ್ನ ಪಾತೆರ ಒಂದು ಇನ್ನಿತ ವೀಡಿಯೋ ಆದಿತ್ತಂದ್ರೆ ವೀಡಿಯೋ ಇಷ್ಟ ಆದಿತ್ತನ ವೀಡಿಯೋ ಲೈಕ್ ಮನ್ಪಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಲೆ 23 ತಾರೀಕು ಕಟ್ಟೆಮಾರ ಸಿನಿಮಾ ತುಳುನಾಡು ಬಿಡುಗಡೆ ಒಂದುಂಡು ನಿಖಲ್ನ ಪ್ರೀತಿ ಸಹಕಾರ ಥಿಯೇಟ್ರಿಗೆ ಬರ್ತದ್ದು ಫ್ಯಾಮಿಲಿದೊಟ್ಟಿಗೆ ಸಿನಿಮಾ ತೂಪುನ ಮುಖಾಂತರ ತಜಿಪಾಲೆ ಪನ್ನೊಂದು ಒಂದು ವಿನಿತ ವೀಡಿಯೋ ಥ್ಯಾಂಕ್ ಯು ಸೊ ಮಚ್ ಟೇಕ್ ಕೇರ್ ಆ್ಯಂಡ್ ಬಾಯ್ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವ ನಮಸ್ತೆ.